ಹಾಯ್ ಹಲೋ ಯಾನಿಗಲ್ಲ ಓಕೆ ಧೀರಜ್ ಅಂಚನೆ ಎಂಕಲ್ನ ಫ್ರೆಂಡ್ ಇರಲಿ ವಿಕಾಸ್ ಈ ಎಂಕಲ್ ಕಟಿಂಗ್ ಮಲ್ಪರ್ ಡ್ರೀಮ್ಸ್ ಉಡುಪಿ ಅಡೆಗೆ ಹೋಗುದಿಲ್ಲ ಲೆಟ್ಸ್ ಗೋ ಅಡೆ ಪೋಯಿ ನಮ್ಮ ನಮಸ್ಕಾರ. ಓ ನಮಸ್ಕಾರ ಕುಟ್ಟಣ್ಣ. ನಮ್ಮ ಹೆಸರು ದೊಡ್ಡಗೊಳ್ಳೆದಲ್ಲಿ ಪೋಂದುಲ್ಲ ಎನ್ನೊಟ್ಟುಗುಲ್ಲೆ ಎನ್ನ ಫ್ರೆಂಡ್ ಧೀರಾಜ್ ಬಂದು This is what's precious, yeah. In my soul, man, I can feel it. So every single verse, man, I just gotta go and kill it, man. I gotta be the kid. I could be the guy taking you wild. I could be the villain. ಇಸೆ ನಮ್ಮ ಗುಂಡಿ ಬಲ್ದಲ್ಲಿ ಬರೋದಿಲ್ಲ ಎಂಕಲ್ನ ರಸಿಕರ ತಾಣ ರಸಿಕ ಬಾರ್ಲ ತೋಜುಂಡು ಅಂಡ ಬಾಗಿಲ್ ಮಾಡ್ದೇರು I got no time that I can waste, so I've been sitting in this space, yeah. ಕಲ್ಸಂಕ ಇನಿ ದಾಯಗ ಚೂರು ಟ್ರಾಫಿಕ್ ಜಾಮ್ ಆತ ಒಳ ಮಾರ್ಗ ಅದು ಪೋಡ ಒಂದುಂಡು ಸೆ That I go insane, yeah. I hit you with a bullet to the brain. Let us stop first, 'cause we going insane. Over the edge, feel like I'm floating through the air. The pain I felt is paid for, all is said and done. I am restricted, fixed upon the web. I need to kick the habit that my mind is breathing in. Break out, I've got to see. I'm holding all of it closely. I played it innocent, a feel of discontent. I'm finally facing it all, fearless. Burning the bridge lights up. I'm hearing them beating. Exaggerated, that's what made us. The stories. ಈ ಮಾರಿ ಪಿಕ್ಚರ್ ಉಂಟು ಕನ್ನಡ ಮೂವಿಯ ನೆಟ್ ಒಂದು ವಾಟರ್ ಮಾರ್ಕ್ ಇದ್ದದ ಕೈನ್ ಮಾಸ್ಟರ್ಡ್ ಎಂಕಲ್ ಅವೇ ಬರ್ತೀನಂತ But now I must conclude I am conflicted, watching where I step still, hanging in the balance. Not the life I want to live, I want to take it all, standing tall.
Closely, I played it in a sense, a feel of discontent. I'm finally facing it all, fearless. I don't ever slow up, no I don't take shit. I got no love for the fakeness. If you wanna play tough and wanna hate this, I'll always show up and make a statement. I don't ever slow up, no I don't take shit. I got no love for the fakeness. If you wanna play tough and wanna hate this, I'll always show up and make a statement. Everything I do so instinctive and so passionate. Every word I move so descriptive like an adjective. I got a vendetta against ಹಾಯ್ people who ನನ್ನ patented. ಕಟಿಂಗ್ ಆಂಡ್ ಪೂರ ವಿಕಾಸದಲ್ಲಿ ಸಂಗ್ರ ಇಲ್ಲ ಪೋಪ ಬೊಕ ಆ ದೊಡ್ಡಗುಡ್ಡೆದ ಆ ಪೊಸತ್ ಒಂಜಿ ಅಂಗಡಿ ಆಯ್ತಂಡು ಅವು ಪೊಸತ್ ಆ ಫಾಸ್ಟ್ ಫುಡ್ ಒಂಜಿ ಅಲ್ಲಿ ಶವರ್ಮ ತಿಂತಾರೆ ಪೋಪ ಲೆಟ್ಸ್ ಗೋ ಪೋಯ್ పోయి అక్కడ పూర పాల ನಮಸ್ತೆ ಅಲ್ಲಿ ಕೆಫೆಟೇರಿಯಾಗೆ ಬತ್ತ ಬಲೆ ನಮ್ಮ ಮುಂಚೆ ಸ್ಪೆಷಲ್ ಶಾರ್ಮ ತಿಂದು ಕುಂತ ನಮ್ಮ ಲೇಟ್ ಆವತ್ತು ಪಡ ಪಡ ಸ್ಪೆಷಲ್ ಶಾರ್ಮ ಬತ್ತ ನಿಗಲ ಬಲೆ ತಿನ್ಲೆ ಆಯ್ತಾ ಟೇಸ್ಟ್ ಅದೇ ಎನ್ನಟಲೆ ದೀರಾಜ್ ಇನಿ ಕಟ್ಟಿಂಗ್ ಪೂರ ಮತ್ತೆ ಜಿಗ್ಗಾತೆ ಎನ್ನ ಕಾಲಿ ಕಾಲಿ ಮಂಡೆ ಆಗ್ತದೆ ನನ್ನ ಪೂಜೆಲ್ ಬರ್ತಾ ಇರಕ್ಕ ದೂಡು ಏನಾಗುನದು ನಿಗಲ ಬಲೆ ತಿಂದೆ ಆಹಾ ಶಾರ್ಮದ ಸ್ಮೆಲ್ ಬರಂದುಂಡು ಸಾಸ್ ಬರ್ತುಂಡು ಬರೋದುಂಡು ತಲೆ ಇಂಕ ವೆಯ್ಟ್ ಮಾಡಿ ತಿನ್ನ ಶಾರ್ಮ ಒಂದಿ ಮಲ್ಪದ ಸ್ಪೆಷಲ್ಗೆ ಬೊಕ್ಕ ಗೊತ್ತಿಜ್ಜಿ ತಲ ಕೊಡ್ತೀರಿ ಸರ್ ಚಿಕನ್ ಕುಕ್ಕುದವು ನಮ್ಮ ಹೆಂಚೊಂಡು ತಿಂದು ಪಾನ್ಪ ಶಾರ್ಮ ಪಂಡು ಒಂದುವೆ ಇಂಚ ಉಪ್ಪುನುಲೆ ನಿಗಲ ಬಲೆ ಬಾಯ್ ನೀರು ಮಾಡ್ಬೇಕು ಶೋರ್ಮಾನ್ ಪಿದಡ್ದ ನನ್ನ ಲೇಟ್ ಅಂಡ ಹಿಲ್ಲಡ್ದು ಪಿದೆ ನಮ್ಮ ಪೈ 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 ನೀ ಸಂಡೆ ಆತ ಅಂಚಿದ್ದಾನೆ ಇದ್ದೀರಿಲ್ಲ ಇದರಲ್ಲಿ ಗಾಡಿ ಜೋರು ಬಾಜಲ ಒಂದುಂಡು ಮೂಲಂಜಿ ಬೇಕ್ರಿ ಉಂಡಿಗೆ ಓ ಮುಲ್ ಒಂದು ಜ್ಯೂಸ್ ಬರ್ಕ ಅಂದು ಬೇಕ್ರಿ ಓಪನ್ ಬಾಜಾವನ್ ಓ ಜೋಸ್ ಕೇಳ್ತಿಲ್ಲ ಬುಕಿಂಗ್ ಆಗ್ತದೆ ನೈಟ್ ಕಂಬಳಿಸಿ ಓ ನಿಗಲೆ ನಗ್ಲಾಕುಂಟು ಹಾಂ ಜೀರಾ ಬರೋದಿಲ್ಲ ಸಾರಿ ಅನ್ನೋರಿ ಜೀರಾ ಜೀರಾ ಒಂದೇ ತಿನ್ಗೆ ನಿಂಗೆ ಕಮ್ಮಿ ಲಿಮ್ಕ ಕೊಡ್ತೇವೆ ಎಡ್ಡೆಪ್ಪು ತಂದಿಲ್ಲ ಮೆಲ್ಲ ಬಾರ್ ನಿಕ್ಕಿ ಎಂಕಲ್ಲ ಇನ್ನಿತ ವಿಡಿಯೋ ಉಂಡು ನನ್ನ ಇಲ್ಲ ಪೋಂದುಲ್ಲ
ನನ್ನ ಪೂರ ಒಂದು ವಿಡಿಯೋನ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ